ಮಾತೆಗೆ ನಮಸ್ಕಾರ. ಕನ್ನಡ ಕಿಚನ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರಿಗ್ಲ ಸ್ವಾಗತ. ಸಿಂಪಲ್ ಆದ ಎಂಕೆ ಏತ್ ತೆರಿಯುಂಡು ಆತ್ ಒಂದು ಐಟಮ್ ಪಾರ್ದು ಯಾನೇನು ಒಂದು ಸ್ಪೆಷಲ್ ರೆಸಿಪಿ ಮಲ್ತೊಂದುಲ್ಲೆ. ರೆಸಿಪಿ ಪಂಡ ಒಂದು ಕಬಾಬ್ ಓ ಕಬಾಬ್ ಪಂಡ ಇನಿ ಯಾನು ಪಚ್ಚೆ ಕಬಾಬ್ ಮಲ್ತೊಂದುಲ್ಲೆ. ಹರಿಯಾಲಿ ಕಬಾಬ್ ನನ್ನ ಫೇವ್ರೆಟ್. ಹರಿಯಾಲಿ ಕಬಾಬ್ ಹೆಂಗೆ ಮಸ್ತ್ ಇಷ್ಟ ಅಂಚಾದ ಐನೇನು ಟ್ರೈ ಮಲ್ಪುಗ ಅಂದೆ. ಮೂಲ ಈ 1/4 kg ದಾತು ಚಿಕನ್ಗೆ ತೊಂದೆ ನೇನು ನಮ್ಮ ಫಸ್ಟ್ಗೆ ಮ್ಯಾರಿನೇಷನ್ ಮಲ್ಪೋಡು ಎಂಚ ಮಲ್ಪುನು ಯಾನ್ ಎಂಚ ಮಲ್ಪುನು ಅಂತ ನಿಕ್ಲಿಗೆ ಏನು ತೋಜಾವೆ. ಅದು ಮುಲ್ಪ 1/4 kg ದಾತು ಚಿಕನ್ ಉಂಡು. ಚಿಕನನ್ನು ಫಸ್ಟ್ಗೆ ನಮ್ಮ ಮ್ಯಾರಿನೇಷನ್ ಮಲ್ಪೋಡು ಬಲೆ ಮ್ಯಾರಿನೇಷನ್ ಮಲ್ಪುಗ ಯಾನಿಗೆ ದಾದ ಪಾಡಿ ನಿಕ್ಲಿಗೆ ಏನು ಶೇರ್ ಮಲ್ಪುವೆ ನಿಕ್ಕೇನು ಒಂದು ಪುದೀನ ಕಣದೆ ಒಂದು ಪುದೀನ ಮಧ್ಯಾಹ್ನ ಹಂದಿತ್ತೇರು ಮಲ್ಪರೆ ಅಂದು. ಬಟ್ ಯಾನು ಮಧ್ಯಾಹ್ನ ಮಲ್ತಿಜಿ ಕೊಡ್ದ ಮೀನು ಇತ್ತು ಐಟ್ ಒಣಸ್ ಮಲ್ತೆ ಅಂಚದು ತುಲೆ ಬಾಡ್ದು ಹೋಗ್ತು ನಾನು ಫ್ರಿಜ್ಜಿಡ್ಲ ದಿತ್ತಿಜಿ ನೇನು ಅಂತ. ಕೊತ್ತಂಬರಿ ಪುದೀನ ಕೊತ್ತಂಬರಿ ಇಂಪಾರ್ಟೆಂಟ್ ಬೊಕ್ಕ ಕಾಯಿ ಮೆಣಸಿ ಬೊಕ್ಕ ನಮ್ಮ ಇಂಚಿನ ಆಲ್ರೆಡಿ ಸಾಮಾನು ಪಡ ಅವೇ ಅಂಚದು ಒಂದು 2 ಮೇನ್ ಬೋರ್ಡು ಬೊಕ್ಕ ಕಾಯಿ ಮೆಣಸಿ ಮೇನ್ ಬೋರ್ಡು ಯಾನು ಎತ್ತೆತ್ತು ಪಾಡುವೆ ಯಾನಿಕ್ಲೇಗೆ ಶೇರ್ ಮಾಡ್ವೆ ಸುರುಕದು ಈತ್ ಯಾನು ಕೊತ್ತಂಬರಿ ಒಂತೆ ಈತ್ ಪುದೀನ ಬೊಕೊಂತೆ 2 4 6 8 8 9 10 ದಾತು ಯಾನು ಮುಲ್ಪ ಕಾಯಿ ಮಿಂಚಿನ್ಗೆ ತೊಗೊಂದಿಲ್ಲ ನೇನು ನಮ್ಮ ಗ್ರೀನ್ ಮಲ್ಪುಗ ಯಾನು ಫಸ್ಟ್ ಯಾನು ನೀರು ಪಾಡಂದೆ ಗ್ರೈನ್ ಮಲ್ಪದೆ ನಾನು ಫಸ್ಟ್ ಟೈಮ್ ಮಲ್ದೀನಿ ಯಾನು ವಿಡಿಯೋ ತೂದು ಮಲ್ಪುನು ಅದಕ್ಕೋಸ್ಕರ ಫಸ್ಟ್ ನೀರು ಪಾಡಂದೆ ಗ್ರೈನ್ ಮಲ್ಪುಗ ತೂಕ ನೀರು ಏತು ಬಿಟ್ಕೊಂಡು ದಯಪಂಡ ನಮಕ್ ಚಿಕನ್ಗೆ ಕೊಜ್ಜಪ್ಪ ಆ್ಯಡ್ ಮಲ್ಪರೆಂಡು ಅದಕ್ಕೋಸ್ಕರ ನೀರು ಪಾಡಂದೆ ಕಡೆಕ ನೀರು ಪಾಡಂದೆ ಕಡೆ ಇಂಚ ಹಾಪುನು ಒಂಚೂರು ನೀರು ಪಾಡಿಗ ಇಂಚ ಸಣ್ಣ ಆತನ ನಾನು ಚಿಕನ್ಗೆ ನಮ್ಮ ಮ್ಯಾರಿನೇಷನ್ ಮಲ್ಪುಗ ಸುರುಕು ಯಾನು ಈ ಪೇಸ್ಟನ್ನು ನೆಕ್ ಆ್ಯಡ್ ಮಲ್ತೊಂದುಲ್ಲೆ. ಈ ಪೇಸ್ಟ್ನ ಯಾನಿಕ್ ಆ್ಯಡ್ ಮಲ್ತೆ. ಸೆಕೆಂಡ್ ಜಿಂಜರ್ ಗಾರ್ಲಿಕ್ ಪೇಸ್ಟನ್ನು ಆ್ಯಡ್ ಮಲ್ತೊಂದುಲ್ಲೆ. ಜಿಂಜರ್ ಗಾರ್ಲಿಕ್ ಪೇಸ್ಟನ್ನು ಮುಲ್ಪ ಆ್ಯಡ್ ಮಲ್ಪುವೆ. ಒಂತೆ ಮಂಜಲ್ ರುಚಿಗೆ ತಕ್ಕ ಉಪ್ಪು ಪಡೋದಿಲ್ಲ. ಹಿಂಗೆ ಉಪ್ಪು ದನೆ ಪೊಡಿಗೆ ಪಿನ್ ಜಾಸ್ತಿ ಅವಡ ಕಮ್ಮಿ ಅವಡ ಉಂಡು ಒಕ್ಕ ಕೊಜ್ಜಪ್ಪ ಆ್ಯಡ್ ಬಲ್ತೊಂದಿಲ್ಲ. ಕೊಜ್ಜಪ್ಪ ಒಂತೆ ಆ್ಯಡ್ ಮಲ್ತೆ ಒಂತೆ ಕೊತ್ತಂಬರಿ ಪೊಡಿ ಆ್ಯಡ್ ಮಲ್ತೊಂದಿಲ್ಲ. ಒಂದು ಪೆಪ್ಪರ್ ಒಂದು ಜೀರಿಗೆ ಒಂತೆ ಗರಂ ಮಸಾಲೆ ಈತೆ ಐಟಮ್ಸ್ ಪೂರ ಯಾನಿಕ್ ಪಾಡ್ದೆ ಬೇತದ ಅಲ್ಲಿಜ್ಜತೆ ಬೇತದ ಅಲ್ಲಿಜ್ಜಿ ಈತೆ ನಮ್ಮ ಮಿಕ್ಸ್ ಮಲ್ಪುಗ ನಮಕ್ ಅವೇ ಒಂದು ಪುಡಿ ಪೂರ ಪಾಡ್ರೆ ಬಂಗ ಇತ್ತಂಡ ಬಂಗ ಆಂಡ ನಮ್ಮ ಕಡೆನಾಗನೆ ಪೂರ ಮಿಕ್ಸ್ ಮಲ್ಪೊಲಿ. ನಮ್ಮ ಪೂರ ಇಲ್ಲದ ಸಾಮಾನ್ಯೇ ಯೂಸ್ ಮಲ್ಪೊಲಿ ಪಂಡ ಕೊತ್ತಂಬರಿ ಜೀರಿಗೆ ಎಡೆ ಮುಂಚಿ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪೂರ ಇಲ್ಲದನೇ ನಮ್ಮ ಯೂಸ್ ಮಲ್ಪೊಲಿ ಅಂಜಾದ. ಕರೆಕ್ಟ್ ಮಿಕ್ಸ್ ಆಂಡದುಲೆ ಪೇಸ್ಟ್ ಅದಲೆ ಪೇಸ್ಟ್ ಮಸ್ತ್ ನೀರ್ಲಾಯಿಜಿ ಕರೆಕ್ಟ್ ಆಂಡದುಲೆ
ಕರೆಕ್ಟ್ ಮಿಕ್ಸ್ ಆಡ್ತಲೆ ಚಿಕನ್ ನೀರು ಬಿಡ್ತಿಜಿ ಚಿಕನ್ ನೀರು ಬಿಡ್ರೆ ಅಲ್ಲಿ ನಮ್ಮನೇನು ಫ್ರಿಜ್ ಇಡು ಯಾನೊಂಜಿ ಮುಲ್ಪ 4 ಗಂಟೆ ತೀಯೊಂದುಲ್ಲೆ ಅದೇ ಪಂಡ ಎಂಗ್ಲ ನಾಟಕವರ ಪ್ರಾಕ್ಟೀಸ್ ಆದಿ ಅನ್ಕ ಆಯ್ಪುನು 4 ಗಂಟೆ ಆ್ಯಕ್ಚುಲಿ ಯಾನು ಡೀಪ್ ಫ್ರೈ ಮಲ್ಪುನತ್ತು ಯಾನು ತವಾ ಫ್ರೈ ಮಲ್ಪುನು ಅಂಚನೆ 4 ಗಂಟೆ ಯಾನು ಫ್ರಿಜ್ ಇಡು ದಿಯೊಂದುಲ್ಲೆ ಯಾನಿಗ್ಲೆಗೆ ಬೊಕ್ಕ ದಿಕ್ವೆ ಗಂಟೆ ಹತ್ತಿನ ಒರ್ಂಬ 4 ಗಂಟೆ ಹಿಡಿದು 9 ಗಂಟೆ ಬಿಟ್ಟ ಮ್ಯಾರಿನೇಷನ್ ಮಲ್ತದ ಫ್ರಿಜ್ ಇರ್ದಿತ್ತೆ ಪರ್ಫೆಕ್ಟ್ ಆದ ರೆಡಿ ಆತಂತಲೆ ನೀರ್ಲ ಬಿಡ್ತಿಸಿ ಮಸಾಲೆ ಪೂರ ಕರೆಕ್ಟ್ ಹೋಯ್ತು ಒಂದುಂಡು ಅನ್ನ ನೇನು ಫ್ರೈ ಮಲ್ಪುಗ ಯಾನ್ ಮುಲು ತಾರದೆಣ್ಣೆನ ಯೂಸ್ ಮಾಡ್ತಂದಲ್ಲ ಹೆಂಗೆ ತಾರದೆಣ್ಣೆ ಕೈ ಪ್ರಮಾಣ ಮಸ್ತ್ ಇಷ್ಟ ಸನ್ಫ್ಲವರ್ ಎಂಕುಲು ಬಿಡ್ತಾ ದಯ ಗೊತ್ತುಂಡೆ ಆಟ ಎಂಗು ಸನ್ಫ್ಲವರ್ ದಯ ಕಾಯಿ ಬೀಜ ಪಂಡ ಸನ್ಫ್ಲವರ್ಗೆ ತಾರದೆಣ್ಣೆ ಹಿಡ್ದು ರೇಟ್ ಜಾಸ್ತಿ ಐಕೋಸ್ಕರ ತಾರದೆಣ್ಣೆ ಬಲ ಬೆಸ್ಟ್ ಅದೇ ತಾರದೆಣ್ಣೆ ಕೈಪುನು ಇತ್ತೆ ಗೊತ್ತು ಜಿಂಕ್ ಸನ್ಫ್ಲವರ್ ತಾರದೆಣ್ಣೆ ರೇಟ್ ಎತ್ತಂದು ಆಂಡ ಅಪಗ ಆ ಟೈಮ್ ಎಂಗ್ಲೆಗ್ ರೇಟ್ ಅಂಚೆತ್ತಂಡು ಕಾವಲಿ ವೆಚ್ಚಾಂಡ ನಮ್ಮ ಹರಿಯಾಲಿ ಕಬಾಬ್ ಮಲ್ಪುಗ ತವಾ ಕಬಾಬ್ ಮಲ್ಪುಗ ಫಾಸ್ಟ್ ಡೆಲಿತೇನೆ ಅದೇ ಬಣ್ಣ ನೀರು ಬಿಟ್ಟು ಅಂತೆ ಗ್ಯಾಸ್ ಫಾಸ್ಟ್ ಏರ್ಪಾಡು ಐದು ಹಾಯಿ ಪಡ್ಡ ಬಂತೇರು ಮಸ್ತ್ ಜನ ಪಾಪ ಯಾರು ಕೋಡೆದ ಬ್ಲಾಗ್ಸ್ ಪಂತಿಜಿ ಅದು ನೀನು ಬರೋದಿಲ್ಲ ಪ್ರಜ್ಞಾ ಕೋಟಿಯನ ಮೇರು ನೆಕ್ಸ್ಟ್ ಬ್ಲಾಗ್ ಹಾಯ್ ಪಂಡ ಬಂತೇರು ಹಾಯ್ ಸಿಸಿ ಎಂಚೊಲ್ಲರು ಸೌಖ್ಯ ಬಂದೇನು ವ್ಯಾನ್ ರೆಡಿಟ ವಾಟ್ಸಪ್ ಅಂದುಂಡು ಆರೆನ ವ್ಲಾಗ್ಸ್ ನೇಪಾಳ ತೂಪೇರಿಗೆ ಆರೆಗೆ ವ್ಲಾಗ್ಸ್ ಮಸ್ತ್ ಇಷ್ಟಾಗೆ ಅಂಚದು ನೆಕ್ಸ್ಟ್ ವ್ಲಾಗ್ ಹಾಯ್ ಪಂಡ ಬಂತೀರಿ ಹಾಯ್ ಮ್ಯಾಮ್ ಎಂಚೊಲ್ಲರು ಯಾನ್ ಸೌಖ್ಯ ಥ್ಯಾಂಕ್ ಯು ಸೋ ಮಚ್ ಎನ್ನ ವ್ಲಾಗ್ಸ್ ಇಂಚನೆ ಡೈಲಿ ತುಲೆ ಯಾವುದು ನೆಕ್ಸ್ಟ್ ವ್ಲಾಗ್ ಹಾಯ್ ಪಂಡ ಬಂತೀರಿ ಹಾಯ್ ಬ್ರೋ ಎಂಚೊಲ್ಲರು ಥ್ಯಾಂಕ್ ಯು ಸೋ ಮಚ್ ಮೆಸೇಜ್ ಮಲ್ನಿಕ್ ದೀಕ್ಷಾ ರಾಜೇಶ್ ಶೆಟ್ಟಿ ಹಾಯ್ ಅಕ್ಕ ಎಂಚೊಲ್ಲರು ಎನ್ನ 15 ಬರ್ಡೇ ಎಂಗ್ ವಿಶ್ ಮಲ್ಪಲೆ ವ್ಲಾಗ್ ಬಂತೀರಿ ಸಾರಿ ಇನ್ನು 59 ಹತ್ರ ಎಲ್ಲ 16 ಎಲ್ಲ ವ್ಲಾಗ್ಸ್ ಎಲ್ಲ ಬರ್ತೀನಿ ಅಂಚದು ಹ್ಯಾಪಿ ಬರ್ಡೇ ರಿಲೇಟೆಡ್ ವಿಶಸ್ ಬಂದಿಲ್ಲ ವಿಶ್ ಯು ಹ್ಯಾಪಿ ಬರ್ಡೇ ಸಾರಿ ಎಂಕ್ ಕೋಲ್ಡ್ ವ್ಲಾಗ್ಸ್ ವಿಶ್ ಮಾಡ್ತಾರೆ ಆಯ್ತು ಅಂಚದು ಸೊ ಸಾರಿ ಏಪಲ ಖುಷಿ ಟು ಪ್ಲೇ ನ ಕನಸು ಪೂರ ನನಸಾಡ್ ಬಂದೆ ಅನ್ನೋ ಹಾರೈಸಾವೆ ಮಮತಾ ಜಿ ಹಾಯ್ ಸಿಸ್ ಎನ್ನ ತಂಗಿ ತಮ್ಮ ಎಂಕ್ಲ ಬರ್ಡೇ ಈ ಮಂತ್ ಅಂಚ ಇನ್ನ ಕಡೆ ವ್ಲಾಗ್ ವಿಶ್ ಮಾಡ್ಲಿ ಬಂತೇವೆ ಮೆನಿ ಮೋರ್ ಹ್ಯಾಪಿ ರಿಟರ್ನ್ಸ್ ಆಫ್ ದ ಡೇ ರಡ್ಜನಕ್ಲ ಏಪಲ ಹ್ಯಾಪಿಯರ್ ಖುಷಿ ಟಿಪ್ಲೇರ್ನ ನಿಕ್ಲ ಆಸೆ ಕನಸು ಎಂಚಂಡು ಪೂರ ಆ ದೇವ್ರು ಈಡೇರಿಸಾಡು ಪದ್ಯಾನ ಹಾರೈಸಾವೆ ಥ್ಯಾಂಕ್ ಯು ಸೋ ಮಚ್ ಮೆಸೇಜ್ ಮಂದಿನೇಕ್ ಹಾಯ್ ಸಿಸ್ ಎನ್ನ ಮಗಳಿಗೆ ಹಾಯ್ ಪಲ್ಲೆ ಇನ್ನು ವ್ಲಾಗ್ ಒಂದು ತೂಪೊಂದು ಯೂಸರ್ ನೇಮ್ ದಾಲ ಇಜ್ಜಿ ಹಾಯ್ ಬಾಬಾ ಎಂಜೊಲ್ಲರು ಥ್ಯಾಂಕ್ ಯು ಸೋ ಮಚ್ ಕಮೆಂಟ್ ಮಂದಿನೇಕ್ ಎನ್ನ ವ್ಲಾಗ್ಸ್ ಇಂಚೆನೆ ತೂಲೆ ವಿನೋದ ಪೂಜಾರಿ ಮೆಸೇಜ್ ಮಲ್ದೇರಿ ಹಿಂಗೆ ಹಾಯ್ ಸಿಸ್ ಹೆಂಗೆ ಈರ್ಪಣ್ಣ ಮಸ್ತ್ ಇಷ್ಟ ಹೆಂಗೆ ಕೊಂಚ ಮೂಕೇರಿ ಹಾಯ್ ಪಲ್ಲೆ ಎಂದು ಥ್ಯಾಂಕ್ ಯು ಸೋ ಮಚ್ ಬೊಕೇರಿಗೆ ಮಲ್ಲ ಹಾಯ್ ಇಂಚೆನೆ ಎನ್ನ ವ್ಲಾಗ್ಸ್ ನನ್ನನ ತೂಲೆ ಆಯ್ನದ್ದು ಶೇರ್ ಮಲ್ಪಲೆ ಬನ್ನೊಂದುಲ್ಲೆ ಥ್ಯಾಂಕ್ ಯು ಸೋ ಮಚ್ ಯೂಸರ್ ನೇಮ್ ಉಂಡು ಹಾಯ್ ಅಕ್ಕ ನೆಕ್ಸ್ಟ್ ವ್ಲಾಗ್ಡ್ ತ್ರಿಷಾಗ್ ಹಾಯ್ ಪಲ್ಲೆ ಬಂತೇವೆ ಹಾಯ್ ತ್ರಿಷಾ ಎಂಚೊಲ್ಲರು ಈ ಸೌಖ್ಯ ಬಂದೇನ್ವ ಥ್ಯಾಂಕ್ ಯು ಸೋ ಮಚ್ ಇಂಕ್ ಏರು ಮೆಸೇಜ್ ಮಲ್ತೇರ ಹಾಯ್ ಪಂಡ್ರೆ ಅಕ್ಲಿಗ್ಲ ಹಾಯ್ ಬೊಕ್ಕ ತ್ರಿಷಾಗ್ ಇರೆಗ್ಲ ಹಾಯ್ ಮಲ್ಲ ನಮಸ್ಕಾರ ಬಿಗ್ ಹಾಯ್ ಇರೆಗ್ಲ ಸಂಧ್ಯಾ ಕೋಡಿಬೈಲ್ ಮೇರ್ಲ ಅರ್ನಲ ಚಾನಲ್ ಉಂಡು ಕುಕಿಂಗ್ ಚಾನಲ್ ಮಸ್ತ್ ಲೈಕ್ ಉಂಡು ಯಾಲ ತುಯ್ಯೆ ಒಂಜಿ 2 ವೀಡಿಯೋಸ್ ತುಯ್ಯೆ ಮಸ್ತ್ ಲೈಕ್ ಉಂಡು ಅರೆಗೆ ಹಾಯ್ ಮಲ್ಪರು ಬಂತೇರೆ ಹಾಯ್ ಮ್ಯಾಮ್ ಎಂಚೊಲ್ಲರು ఒక మాతెర్ల రెగ్ల సపోర్ట్ మల్పలే ನಮ್ಮ ಯೂಟ್ಯೂಬರ್ ನಮ್ಮ ಇಲ್ಲಿಯ ಯೂಟ್ಯೂಬರ್ ನಾಕ್ ನಮ್ಮ ಬೆಳೆಯೋಡು ಐನ ತಾರಿಗ್ಲ ಸಪೋರ್ಟ್ ಮಲ್ಪಲೆ ಪನ್ನೊಂದು ಸಂಧ್ಯಾ ಕೊಡಿವ ಏರೆಗೆ ಮಲ್ಲ ಹಾಯ್ ಹಾಯ್ ಪುರ ಮಲ್ತಾಂಡ ನನ್ನ ನಮ್ಮ ಕಂಚಿನ ತೂಕ ಟರ್ನ್ ಮಲ್ಪುಗ
ಮಸಾಲೆ ಒಂಚೂರು ಟೇಸ್ಟ್ ಇದೆ ಒಂಚೂರು ಉಪ್ಪು ಜಾಸ್ತಿ ಆಗ್ತದೆ ನಿಜವಾದ ಎಡ್ಡೆ ಹತ್ರ ನಿಜ ಗೊತ್ತು ಯಾಕೆ ಫಸ್ಟ್ ಟೈಮ್ ಮಾಡ್ತೀನಿ ಉಪ್ಪು ಮಂದೆ ಟೊಮೆಟೊ ಸಾರು ಉಂಡು ಬೊಕೊಂದು ಇಂದಿತ್ತೆ ಗೊತ್ತು ಟೇಸ್ಟ್ ಏನು ಪನ್ಪ ಎಂಚ ಆತನಿಂದ ಉಪ್ಪು ಜಾಸ್ತಿ ಆಂಡ ಅಂದ್ರೆ ದಯಬಂಡ ಉಪ್ಪು ಜಾಸ್ತಿ ಆದ ಕಾರಣ ಯಾನ್ ಎಕಡೆ ಪರ್ಫೆಕ್ಟ್ ಇತ್ತಂದೆ ಯಾನ್ ಇತ್ತೆ ಒಂಚೂರು ಫ್ರಿಜ್ಜಿದ್ದು ಎತ್ತಾಯ್ಬೇಕು ಒಂಚೂರು ಮಸಾಲದ ಟೇಸ್ಟ್ ಇವೆ ಒಂಚೂರು ಚಪ್ಪ ಇಲ್ಲ ಕಾಂಡು ಅಂತ ತೀರ ಪಾಡಿಯಾನು ಏನು ಅದು ಗೊತ್ತಿದ್ದಿತ್ತೆ ಇಂಕ್ಲು ಅಧಿಕ ಪಟ್ಟಿಂಗ ಜಾಸ್ತಿ ಉಪ್ಪು ಕಮ್ಮಿ ಅಂಡ ತಿಂದ್ರೆ ಹಾಕುದು ಅಂದಿನ ಉಪ್ಪು ಜಾಸ್ತಿ ಅಲ್ಲ ತಿಂದ್ರೆ ಹಾಕುದು ಮತ್ತು ಮಸಾಲದ ಒಂಚೂರು ಟೇಸ್ಟ್ ಏನು ಒಂಚೂರು ಉಪ್ಪು ಜಾಸ್ತಿ ಇದ್ದು ಸುಖ ಫುಲ್ ಒಂದಾಗಿಬೇಕು ಟೇಸ್ಟ್ ಮತ್ತೆ ಇಂಚ ಒಂದೊಂದು ಬಂದೆ ಟೇಸ್ಟ್ ಮಲ್ಕೊಂಡು ಬೆಂಚಾತಣ್ಣ ಮಸಾಲೆ ತುಪ್ಪ ಫಸ್ಟ್ ಏನು ಉಪ್ಪು ಜಾಸ್ತಿ ಆತನ लाइक आते हैं मसाले इंचा खाली मसाले तिना मात्र उप्पु जास्ति हाकिदीनि मिगती बोक तिन्नंड उप्पु जास्ति अयिना गोत्तापुजी ಕಾರ ಪರ್ಫೆಕ್ಟ್ ಉಂಡು ಬೊಕ್ಕ ಎಂಕ್ ಎಕಡೆ ಉಪ್ಪು ಜಾಸ್ತಿ ಇಂದಾಂಡು ಖಾಲಿ ಮಸಾಲೆ ತಿಂಡಿಯಾನು ಆಡ ಇತ್ತೆ ಕರೆಕ್ಟ್ ಉಂಡು ಕರೆಕ್ಟ್ ಬೇಗ ಇದನ್ನು ಯಾನು ಫ್ಲಾಪ್ ಆಪುಂಡು ಉಪ್ಪು ಜಾಸ್ತಿ ಆಡ್ದು ಖಂಡಿತ ಏರೆಗ ತಿಂದರೆ ಒಂದೊಂದು ಇಜ್ಜಿ ಕರೆಕ್ಟ್ ಉಂಡು ಈ ರೀತಿ ಈ ಎಲ್ಲಿಯ ಹರಿಯಾಲಿ ಕಬಾಬ್ದ ಬ್ಲಾಗ್ಸ್ ನಿಮಗೆ ಇಷ್ಟ ಅಂಡ ಒಂಜಿ ಲೈಕ್ ಕೊರ್ಲಿ ಶೇರ್ ಮಾಡ್ಲಿ ಆಯ್ನ ಸಬ್ಸ್ಕ್ರೈಬ್ ಮಾಡ್ಲಿ ನಮಸ್ತೆ.